ಸ್ಪೆಷಲ್ ವ್ಲಾಗ್ ಪತ್ತೊಂದು ಬೈದೇನು ಸಂಡೇ ಸ್ಪೆಷಲ್ ಅವದಾದಂದು ಪನ್ನಗ ಮೇಕಪ್ ಚಾಲೆಂಜ್ ಪನ್ನಗ ಪೂರೆಗ್ಲ ಒಂಜಿ ಮೇಕಪ್ದ ಉಂದು ಅದಕ್ಕೊಂದು ಅಂಚದಲ್ಲತ್ತು ಉಂದೆತ್ತ. ಓಕೆ ಫ್ರೆಂಡ್ಸ್, ಇತ್ತೆ ನಮಗೆ ಮೇಕಪ್ ಚಾಲೆಂಜ್ ಮಾಡ್ತಾರೆ ರೆಡಿ ಆತೆ ಸ್ಟಾರ್ಟ್ ಮಾಡ. ಬಾರಿ ಶೋಕ್ ಮಲ್ದೆ ಯಾನೆನ್ನದಿ ನಿಂಬೆ ಮನ್ಪುನ ಮೆತ್ತವನದು ನನಗೆ ವೇಷದಲಗ ಮನ್ಪು ಎಂದು ಆಡಬ ತುಲಿ ಫ್ರೆಂಡ್ಸ್ ಸಾರಿ ಹೆಂಚದ ಜೊತೆಲಿ. ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್. ಇನಿ ಕೊಡೊಂಜಿ ಸ್ಪೆಷಲ್ ವ್ಲಾಗ್ ಪತ್ತೊಂದು ಬೈದೇನು ಸಂಡೇ ಸ್ಪೆಷಲ್ ಅವದಾದಂದು ಪನ್ನಗ ಮೇಕಪ್ ಚಾಲೆಂಜ್ ಪನ್ನಗ ಪೂರೆಗ್ಲ ಒಂಜಿ ಮೇಕಪ್ದ ಉಂದು ಅದಕ್ಕೊಂದು ಅಂಚದಲ್ಲತ್ತು ಉಂದೆತ್ತ ಸ್ಪೆಷಲ್ ದಾದಂದು ಪನ್ನಗ ಎನ್ನ ಮಗೆ ಎಂಕ್ ಮೇಕಪ್ ಮಂತೊಂದುರ್ಲೆ ಆಯ್ಗದಲ್ಲ ಯಾನು ಟ್ಯೂಟೋರಿಯಲ್ ಕಲ್ಪದು ಕೊಡ್ತಿದ್ದೆ ಎಂಚ ಮನ್ಪುರ್ ಪಣ್ಣದು ಆ ಎಂಚ ಮನ್ಪು ಪಣ್ಣದು ಇನ್ನಿತ ಬ್ಲಾಗ್ ಬರ್ಕೊಂಡು ಪನಂದೆ ಕೊರ್ನ ಎಂಚಪ್ಪು ಒಂದು ಮೇಕಪ್ ಒಂದು ತೂಲೆನಿಕುಲು. ಸೊ ಇನ್ನಿತ ಮೇಕಪ್ ಎಂಚಪ್ಪು ವಿಪರೀತಪ್ಪ ಅತ್ತ ಎಡ್ಡೆ ಆಪುಣ ತೂಲೆ ಸ್ಕಿಪ್ ಮನ್ಪೋಚಿ ಅಂಚೆನೆ ಯಾನ್ ಪಾಡ್ನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರೋಡಾಂಡ ಸೈಡ್ ಹಿಡಿತಿನ ಬೆಲ್ ಐಕಾನ್ ಬಟನ್ ಪ್ರೆಸ್ ಮನ್ಪ್ಲೆ. ಸೊ ಯಾನ್ ಪಾಡ್ನ ಪ್ರತಿ ಒಂಜಿ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆ ಬರ್ಕೊಂಡು ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದರ್ತುಲೆ ಅಕ್ಲೆ ಪೂರೆಲ್ಲ ಉಡಲ್ದಿಂಜಿ ಸೊಲ್ಮೇಲು. ಸೊ ವೀಡಿಯೋ ಸ್ಟಾರ್ಟ್ ಮನ್ಪಗತ್ತೆ ತುಲೆ ಫ್ರೆಂಡ್ಸ್. ಉಂದೆ ಎನ್ನ ಮೇಕಪ್ ಕಿಟ್ ಒಂದು ಆಲ್ಮೋಸ್ಟ್ ದೇತೊಂದೇ 1 ಇಯರ್ ಒಂದು ಬರ್ತಂದೆ ಪಂಡ ಎನ್ನ ಇಲ್ಲೋ ಕೆಲ್ದ ಪಗದೆ ಏತೊಂದಿನ ಒಂದು ನೆಕ್ಸ್ಟ್ ಮಂತ್ ಬತ್ತನ 1 ಇಯರ್ ಆಪುಂಡು ಫೆಬ್ರವರಿಗೆ ಬತ್ತನ ಅಂಚದು ತುಲೆ ಉಲಾಯ್ಡು ತೂಪ ತುಲೆ ಇಂದು ಆನಿ ಎನ್ನ ಇಲ್ಲೋ ಕೆಲ್ದ ಪಗ ಪಾಡ್ದಿನ ಬಕ್ಕೊಂಜಿ ಮ್ಯಾರೇಜ್ ಫಂಕ್ಷನ್ಗೆ ಒಂಜಿ ಪಾಡ್ದಿತ್ತೇನು ಬಕ್ಕ ಯಾನು ಯೂಸೇ ಮಲ್ದಿಜಾನು ಮೇಬೆಲಿನ್ ಕಂಪೆನಿದ. ಸೊ ನಿಕ್ಲೆ ಗೊತ್ತೇಪು ಈ ಪ್ರಾಡಕ್ಟ್ಗೆ ಏತುಪ್ಪುಣದು ಕಾಸ್ಟ್ಲಿ. ಓಕೆ ಫ್ರೆಂಡ್ಸ್, ಇತ್ತೆ ನಮಗೆ ಮೇಕಪ್ ಚಾಲೆಂಜ್ ಮಾಡ್ತಾರೆ ರೆಡಿ ಆತೆ ಸ್ಟಾರ್ಟ್ ಮಂತೊಂದುಲ್ಲೆ. ಸೊ ಎಂಚ ಮನ್ಪುವೆ ಎಂದು ತೂಕ ಆಲ್ ದ ಬೆಸ್ಟ್. You say that I'm psychotic, but then you like it like that. It's like every time the conversation changes and no you ಫ್ರೆಂಡ್ಸ್ ಇತ್ತೆ ಐಪಾಡ್ನ ಸೀರಮ್ right back. You say that I'm hypnotic and that I caught you like that. It's like every time I walk into the room you know you want what I have. Turn it on, turn it off. Can't tell if I love you right back. Moving in, moving on. Turn it on, turn it off. ಸಂದೆ ಪರ ರಡ್ಡಿದಿಲ್ಲ ಓಡೋರು. But you love me like light falls off in your head. You say I'm a little odd. I love to make a mess. Guess I'm a little unconventional. Guess I'm a little ಆ್ಯಕ್ಚುಲಿ ಫ್ರೆಂಡ್ಸ್ ಎನ್ನ ಐಬ್ರೋಸ್ ಉಂಡದ ಮಸ್ತ್ ಲೈಟ್ ಮಸ್ತ್ ಜನ ಫ್ರೆಂಡ್ಸ್ నాకు ಮಕ್ಕರ ಅನ್ಪೇರಿ ಯಾನು ಚೈನೀಸ್ ಲಕ ಹೋಗಿದ್ದೆ ಅಂಚ ಯಾನು ಐಬ್ರೋಸ್ ಐಕೆ ಯಾನು ಐಬ್ರೋ ಪೆನ್ಸಿಲ್ ಪಾಡ ಹೋಗ್ತೇನೆ ಎನ್ನ ಐಬ್ರೋಸ್ ಇದು. It's like every time I settle down, I turn around and want what I had. I know that it's a gamble to pull your ಯಾನು ಐಬ್ರೋ ಪೆನ್ಸಿಲ್ ಮೇಲೆ ಕಾಡ್ಜಿನಂಡ ಯಾನು ಚೈನೀಸ್ ಕಾಲೇಜ್ ಐಬ್ರೋ If you give me just a little time, I'll show you something you never had. ಯಾನು ಲಾಸ್ಟ್ ಪೂರ ಆಯ್ಬೇಕ ಮಿರರ್ದು ಬಲಿಪೇರ ನಾನು ಹೆಂಚಿನ ಏಸ ಕಟ್ಟಾರೆ ಹೋಗುತ್ತೆ ಐಟ್ ಟೇಪ್ ಮಜಾ. Turn it on, turn it off. Can't tell if I love you, but you love me like that. Light falls off in your head. You say I'm a little odd. I love to make a mess. Guess
ನಂಚಿನ ಮೇಕಪ್ ಮಾಡ್ಕೊಂಡು ಒಂದು ಇನ್ಸಿಡೆಂಟ್ ಒಂಜಿ ನೆನಪಾಣೆ ಅಂತ ಪನ್ಪೆ ಫ್ರೆಂಡ್ಸ್ ಮಿಗ್ಲಿಂದು ಓರಾಪು ಜಪಗ ಒಂದು ಲಾಸ್ಟ್ ಇಯರ್ ಎನ್ನ ಮೈತಿ ದಿನ ಮಗ ಮಂಜಿ ಬರ್ಡೇ ಇತ್ತೇನು ಅಪ್ಪಗೆ ನಾನು ಇಂಚೆನೆ ಅಲ್ಲಿಗೆ ನಾನು ಮೇಕಪ್ ಮಾಡಿದೆ ಏರ್ ಪೂರ ಬರ್ಡೇದ ವೀಡಿಯೋ ತೂತಿಜರು ಎಲ್ಲ ಮೈತಿ ದಿನ ಮಗನ ತೂಲೆ ಅವಳ ಐಟೆ ಅಲ್ಲಿಗೆ ಮೇಕಪ್ ಮಾಡ್ಕೊಂಡು ಎಲ್ಲ ಮೇಕಪ್ ಜಾಸ್ತಿ ಆಗಿತ್ತು ನನಗೆ ಬುಲ್ತದಲ್ಲ ಮಸ್ತ್ ಬುಲ್ತದಿತ್ತಲ್ಲ ಅಲ್ಲಿ ಬಣ್ಣ ಮಸ್ತ್ ಓವರ್ ಆಗ್ತದೆ ನಮ್ದು ಮೇಕಪ್ ಸೊ ಅವು ಏರ್ ಪೂರ ಆ ವೀಡಿಯೋ ತೂತಿಜರು ತೂಲೆ See, I can't. It's like every time the conversation changes, and I want you right back, right back. You say that I'm hypnotic, and that I caught you like that. It's like every time I walk into the room, you know you want what I have, I have. Turn it on, turn it off. Can't tell if I love you right back. Enchapin sono. Enchapin. Rekuna. Enchapin mirror clear unnaiki attu bakkana last day. Enchane makeup artist. Last day. Tuomi. Itaduna bakka balipe nanu bakka next day clear. Nankara hoggide nanu. Make a mess, guess I'm a little unconventional. Guess I'm a little unconventional. Guess I'm a little unconventional. So call it what you wanted. 'Cause when I leave you like that, it's like every time I settle down, I turn around and want what I had. I know that it's a gamble to put your heart in my hands, but if you give me just a little time, I'll show you something you never had, never had. Turn it on, turn it off. Can't tell if I love you. Guess I'm a little unconventional. So call it what you wanted. 'Cause when I leave you like that, it's like every time I settle down, I turn around and want what I had. I know that it's a gamble to put your heart in my hands, but if you give me just a little time, I'll show you something you never had. ಎಲ್ಲ ನೀ ಎಡ್ಡೆಗೆ ನಾನೆಲ್ಲ ನಿನ್ನ ಮದ್ವೆ ಬಿಡುದಿಲ್ಲ ಈ ಮೇಕಪ್ ಮಾಡ್ಕೊ Can't tell if I love you right back. Moving in, moving on. ಈ ವಿಡಿಯೋ ನನಗೆ ಸೇವ್ ಮಾಡ್ಕೊಡಪ್ಪ ಬಣ್ಣೆಲ್ಲ ಜನ ನನಗೆ ಏತು ಈ ಬೇಗ ಮ್ಯಾರೇಜ್ ಇತ್ತು ಸ್ಟೂಡೆಂಟ್ ಫಸ್ಟ್ ಇಯರ್ ಡಿಗ್ರಿ ನನ್ನ ಮ್ಯಾರೇಜ್ ಆರಂಗಿ 9 ಇಯರ್ಸ್ ಉಂಡು 9-10 ಆಪು ನಂದು But there you like it like that. It's like every time the conversation changes, and I want you right back, right back. You say that I'm hypnotic. ಕಣ್ಣು ತಿಟ್ಟು It's like every time I walk into the room, you know you want what I have, I have. Turn it on, turn it off. Can't tell if I love you right back. Moving in, moving on. ಗುಲಾನ ಮಿತ್ತ ಬಂದಲೆ ಅಂತ ಮಾಡು Turn it on, turn it off. Can't tell if ಅಂತ ಫ್ಯಾನ್ ಸ್ಪೀಡ್ ಇಲ್ಲ but you love me like that. Light bulbs off in your head. ಫ್ಯಾನ್ ಸ್ಪೀಡ್ ಇಲ್ಲ ಬಾ Say I'm a little ಅವು ಜನ ಏನಿತ್ತು ಕಣ್ಣು ಗುಲಾನ ಮಿತ್ತು ಬರ್ತೀನಿ make a mess. Guess I'm a little ನಿಂಚಿದೆ ಇಲ್ಲ ಮಾಡು unconventional. Guess I'm a little unconventional.
ಎಂಚ ತೂಪಿಲ ಕೊಂಡ ನಿಕ್ಲೆಗೆ ಇಟ್ಟೆ ಆಯ್ತು ಮಮ್ಮಿ ನನಗೆ ಜೋಕರ್ ಮಾಡ್ತಿದ್ದು ಮೇಕಪ್ ಆರ್ಟಿಸ್ಟ್ ಅದ ಮಸ್ತ್ ನಿಂತ ಕಟ್ಟಾವು ಹಾಂ ಯಾವ ಆಯ್ತು ಅದು ಗಿಫ್ಟ್ ಅದು ನಾ ಉಪ್ಪಡು Light bulb goes off in your head. You say I'm a little odd. I love to make a mess. Guess I'm a little. ತಾನಿ ತಂದಾನಿ ತಂದಾನಿ ತಾನಾವಿನ ಆಡ ಕಥಕಳಿ ಅನ್ನೋದು ತೋಮ್ ತೋಮ್ ಒಂತೆರಟ್ಟಾವು ಫುಲ್ ಮಾಡಿ ಬಿಡ ಕೈ ಮುಟ್ಟರಿದ್ದೆವು ಕೈ ಬಣ್ಣದು ಹಾಂ ಯಾವ ಆಂಡ ತಡ ಇದೆ ತಗ ಇತ್ತೆ ಫೈನಲಿ ತೂಡ ಫ್ರೆಂಡ್ಸ್ ಯಾನಿತ್ತೆ ಮಿರರ್ ತುಯರೆ ಪೋದಿಲ್ಲ ಇಮ್ಮೆ ಎಂಚ ಮಲ್ತೆ ಹಾರರ್ ಮಲ್ದಿನ ಅತ್ತು ತೂಪಿಲ ಕೊಂಡ ಯಾನಿತ್ತೆ ತೂಪೆ ಯಾನಿತ್ತೆ ಲಕ್ಕದು ತೂಪೆ ಮಿರರ್ ತೂಪೆ ಎಂಚ ಬರ್ಪು ನಂಗೆ ವಾವ್ ಶೋಕು ಮಲ್ತೆ ಸೂಪರ್ ಆತಂದು ಸತ್ಯ ಗಾಡ್ ಇದು ಭಾರಿ ಶೋಕ್ ಮಲ್ದೆ ಸ್ಟಿಕ್ಕರ್ ಇಕ್ಕೈತೆ ಭಾರಿ ಶೋಕ್ ಆತನು ಭಾರಿ ಶೋಕ್ ಮಲ್ದೆ ಯಾನು ಖತರ್ನಾಕ್ ಮಲ್ದೆ ನಿನ್ನದೀನಿ ಭಾರಿ ಶೋಕ್ ಆತನು ವಾವ್ ಸೂಪರ್ ಮಲ್ದೆ ಮಾತ್ರ ಭಾರಿ ಶೋಕ್ ಆತನು ಮೇಕಪ್ ಫ್ರೆಂಡ್ಸ್ ಭಾರಿ ಶೋಕ್ ಮಲ್ದೆ ಯಾನೆನ್ನದಿ ನಿಂಬೆ ಮನ್ಪುನ ಮೆತ್ತವನದುನಗೆ ವೇಷದಲಗ ಮನ್ಪುಂದು ಆಡ ಭಾರಿ ಶೋಕ್ ಮಲ್ದೆ ಸೊ ಯಾನ ಎಂತು ಮೇಕಪ್ ಶೋಕ್ ಆತನು ಲೈಟ್ ಅದು ಐಬ್ರೋಸ್ಲ ಭಾರಿ ಶೋಕ್ ಅಂತದೆ ಐಲೈನರ್ ಅವಡು ನಿಕುಲೆ ತೂಯರ್ ಎಂಚ ಮಲ್ದೆ ಪಣ್ಣದು ಶೋಕ್ ಆತನು ಸೊ ಎಂತು ಮೇಕಪ್ ಶೋಕ್ ಆತನು ಅಂಚೆನೆ ಅನಿತ ಸಾರಿದ ಲುಕ್ಲ ನಿಕ್ಲಿಗೆ ತೂಪವೆನ್ ಸೊ ತೂಕ ಸಾರಿಡ್ ಎಂಚ ತೋಜು ತೂಕ ಮೇಕಪ್ ಎಂತ ಅಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಬಾಬಾ ಪೀಸ್ ಕೊರ್ಕ ಸೊ ಇಮ್ಮೆ ಪಾಸ್ ಆಯೆ ಮೇಕಪ್ ಅಂತೂ ಪಾಸ್ ಆಯೆ ಸೊ ಯಾನ್ ದ್ಯಾಗ್ ಸ್ಪೆಷಲ್ ಮೇಕಪ್ ಚಾಲೆಂಜ್ ದೀತೀನಿ ಇಂದ ಪನ್ನಗ ಪೊಣ್ಣುಲ ಅಂತೂ ಎಂತೂ ಅಕ್ಲೆ ಗೊತ್ತು ನಕ್ಲು ಯೂಸ್ಲ ಮನ್ಪೇರು ಬಟ್ ಸ್ಪೆಷಲ್ ದಾದಂದು ಮನ್ನಗ ಆಣುಲೆ ಗೊತ್ತು ಆಣುಲು ಮೇಕಪ್ ಯೂಸ್ ಮನ್ಪುಜೇರು ಸೊ ಐಕೋಸ್ಕರ ಅನ್ ಸ್ಪೆಷಲ್ ಮೇಕಪ್ ಚಾಲೆಂಜ್ ಇಂದು ಪುದರ್ ದೀತೀನಿ ದಯಪಣ್ಣ ಆಣುಲೆಗೆ ಗೊತ್ತು ಎಂಚ ಮೇಕಪ್ ಮನ್ಪುನ ಯಾನ್ ಬಂದಲ ಕೊರ್ತು ಜಾಗ ಸೊ ಆಯ್ನೆ ತೂದು ಅವು ಮಂತೆ ಸೊ ಸೂಪರ್ ಆತ್ ನಂಗೆ ಮಲ್ದಿನ ಸೊ ಎಂತೂ ಎನ್ನ ಮೇಕಪ್ ರೆಡಿ ಆದೆಂಡು ಸೊ ಯಾನಿತ್ತೆ ಈ ಉಂದೆಟ್ಟೆ ಮೇಕಪ್ ಡೆ ಸಾರಿ ಪಾಡ್ದು ತುಪ್ಪ ಎಂಚಾಪುಂಡು ತುಲಿ ಥ್ಯಾಂಕ್ ಯು ತುಲಿ ಫ್ರೆಂಡ್ಸ್ ಏತು ಶೋ ಕಾಣ್ತುಲೆ ಮೇಕಪ್ ಲೈಟ್ ಅದು ಭಾರಿ ಶೋಕ್ ಮಲ್ದೆ ಯಾನು ಎಕ್ಸ್ಪೆಕ್ಟೇ ಮಲ್ದೆ ಈತು ಶೋಕ್ ಮನ್ಪೆಂದು ಸೊ ಎಂಕ್ ಕಂಟ್ರೋಲ್ ಆಯ್ಜಿ ಈತು ಶೋಕದ ಮೇಕಪ್ ಪಾಡ್ದುಪ್ಪನಾಗ ಒಂಜಿ ಸಾರಿಲ ಪಾಡ್ಗಂದಾಂಡು ಸೊ ಯಾನು ದುಮ್ಮದ ಆ್ಯಕ್ಚುಲಿ ಒಂದು ದುಮ್ಮದ ಸಾರಿಯನ್ನ ಅಂಚ ಈ ಸಾರಿಗೆ ಬ್ಲೌಸ್ ಈ ಕಲರ್ ಪಿಂಕ್ಡ್ ಬಕ ಈ ಕಲರ್ ಇತ್ತಂಡು ಅವು ಎಂಕಿತ್ತೆ ಬ್ಲೌಸ್ ಹಾಪುಜಿ ಸೊ ನಾನು ಈ ಬ್ಲೌಸನ್ನು ಯೂಸ್ ಮಾಡ್ತೇನೆ ಸೊ ಭಾರಿ ಶೋಕ್ ಆತನು ಮೇಕಪ್ ಅನ್ಪುನಾಗ ಅವು ಎಂತದು ಸಾರಿಲ ಪಾಡ್ಗಂದೆ ಅಂಡು ಸೊ ಯಾನು ಸಾರಿ ಪಾಡ್ಯಾನು ತುಲಿ ಫ್ರೆಂಡ್ಸ್ ಸಾರಿ ಎಂಚದ ಜೊತೆ ಒಟ್ರಾಸಿ ತುತ್ತದೆ ಎಂಕ್ ಇಡೀಟ್ಲ ಸಾರಿಗ್ಲ ಖುಷಿ ಮೇಕಪ್ ಅಂಚದ ಮೇಕಪ್ ಈ ಮೇಕಪ್ದು ಈ ಸಾರಿ ಲುಕ್ ಎಡ್ಡೆ ತೋಜಿಲ್ಲ ಸೊ ಎಂಚ ತೋಜಿ ಸಾರಿ ನಮಗೆ
ಎನ್ನ ಮನೆಗೆ ಮೇಕ ಬಂದು ಬಾರಿ ಶೋಕ್ ಆಗ್ತದೆ ಎನ್ನ ಎಲ್ಲೆ ಮಗೆ ಅಂಗಿ ಮಾಡ್ದಿದ್ದೆ ನಡಿನ ಹುಲ್ಲಿ ಅಂಚೆ ಭಾರಿ ಶೋಕ್ ಆಗ್ತದೆ ಸೊ ಆಯ್ತು ಥ್ಯಾಂಕ್ಸ್ ಅಂದಪ್ಪ ನೋಡಿ ದಯಪಂಡ ಆಯನ ಎಫರ್ಟ್ ಒಂದು ಟೈಮ್ ದೇತದ ಕೂಲಾದ ಸಮಾಧಾನ ಡೆಂಕ್ ಮೇಕ ಮಂದಿ ಸೊ ಎನ್ನ ಬಾಲೆಗೆ ಮಸ್ತ್ ಥ್ಯಾಂಕ್ಸ್ ಅಂದು ಒಂದೊಂದಿಲ್ಲ ಅಂಚೆ ನನ್ನ ಇನ್ನು ಮೇಕಪ್ ಚಾಲೆಂಜ್ ನಿಂಬೆ ಪಾಸ್ ಆಯಿ ಯಾಕೂಲ ಇಂಚ ಬಂದಿನಿ ನಾನು ಗಲೀಜ್ ಮನ್ಪಂದಿನಿ ಆಡ ಯಾನು ಎಕ್ಸ್ಪೆಕ್ಟ್ ಮಲ್ದಿನಿರಲ್ಲ ಶೋಕ್ ಮಲ್ದೆ ಇಂಬೆ ಸೊ ಫ್ರೆಂಡ್ಸ್ ನಿಕ್ಲೆಗೆ ಇನ್ನಿತ ವಿಡಿಯೋ ಇಷ್ಟನ ಪ್ಲೀಸ್ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಲ್ಪೋಚು ಓಕೆ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್